ಹಾಯ್ ಹಲೋ ಆ್ಯಂಡ್ ನಮಸ್ಕಾರ. ಸೊ ಮಾತಾ ವೀಕ್ಷಕರಿಗಳ ಅಂಜನೆ ಭೂತನಾಥೇಶ್ವರ ದೇವಸ್ಥಾನದ ಸುತ್ತ ಉಪನಂಚನ ಮಾತಾ ಪ್ರೇಕ್ಷಕರಿಗಳ ಅಂಜನೆ ನಮ್ಮ ಮೋಗದ ಜಡ್ಜಸ್ ನಕ್ಲಿಗಳ ಒನ್ ಆಫ್ ದ ಹ್ಯಾಂಡ್ಸಮ್ ಗಾಯ್ ಆಫ್ ದಕ್ಷಿಣ ಕನ್ನಡ ಓಕೆ ವಿಜಯ್ ರೂಪೇಶ್ ಮನ್ಪರಂಚನ ಸ್ವಾಗತ. ನಿಖಿಲ್ನ ಫೇವ್ರೆಟ್ ಶೋ, ದಟ್ ಇಸ್ ದ ನಂಬರ್ ಒನ್ ರಿಯಾಲಿಟಿ ಶೋ ಆಫ್ ತುಳುನಾಡು, ದಟ್ ಈಸ್ ಡೈರಿ ಡೇ ಐಸ್ ಕ್ರೀಮ್ ಪ್ರೆಸೆನ್ಸ್ ಬಲೆ ತಿಳಿಬಾಳೆ. ಸೊ ಇನಿತ್ತ ದಿನತ ಈ ಹಾಸ್ಯ ಸ್ಪರ್ಧೆ ತೂವರೆ ನಿಖುಲ್ ಮಾತ ರೆಡಿ ಆತಾರೆ, ಅಂಚನೆ ಬಂಜಾರ ತೆಲಿಪಾವರೆಲ್ಲ ರೆಡಿ ಆತಾರೆ, ಅಂಚನೆ ನಿಕ್ಲಿನು ಬಂಜಾರ ತೆಲಿಪಾವರೆ ನಮ್ಮ ಕಂಟೆಸ್ಟೆಂಟ್ಸ್ ರೆಡಿ ಆತೇರು. ಅಂಚನೆ ಈ ಇನಿತ್ತ ಎಪಿಸೋಡ್ ನಮಕ್ ಪ್ರಮುಖರು ರಡ್ಡು ಜನ ಉಲ್ಲೇರು ಅಕುಲ್ ಬೇತೆ ಏರ್ಲಾತ್ ನಮ್ಮ ಹ್ಯಾಂಡ್ಸಮ್ ಜಡ್ಜಸ್. ಸೊ ಅಕ್ಲೇನು ಫಸ್ಟ್ ನಮ್ಮ ಕಾರ್ಯಕ್ರಮಕ್ಕೆ ವೆಲ್ಕಮ್ ಮಲ್ಪುಗ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಸರ್, ಅಂಚನೆ ಶಿವಶರಣ್ ಶೆಟ್ಟಿ ಸರ್, ಮಕ್ಳೆ ಅರ್ಜನಕ್ಲ ಡೈರಿ ಡೇ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತಗು ಮೋಕೆಡು ಬರಮಲ್ತನದಲ್ಲ ಅಂಚನೆ ಮಾತೇರ್ಲೆ ನಮ್ಮ ಜಡ್ಜಸ್ ನಕ್ಲೆಗೆ ತಾಟಿ ಬಟ್ಟಡು ಯಾಂಕೇನಲ್ಲ. ಸೊ ಅಂಜನೆ ವೀಕ್ಷಕರೇ ಮಸ್ತ್ ಸಂಚಿಕೆಡು ತಗೊಂಡು ಬರ್ತಾರೆ. ಫಸ್ಟ್ ರೌಂಡ್ ವಾವಾ ಟೀಮಲು ಒಲ್ತೊಲ್ತು ಬತ್ತನು ಬಂದು ಸೊ ಐಟ್ ಪ್ರೂವ್ ಮಲ್ತೊಂದುಲ್ಲೇರು ತುಳುನಾಡು ತೆಲಿಪಾವನಂಚಿನ ಕಲಾವಿದರಿಗೆ ವಾ ರೀತಿದಲ್ಲ ಕಮ್ಮಿ ಇಜ್ಜಿ ಅಂಚನೆ ಅದ್ಭುತವಾದ ಅಂಚನ ವೇದಿಕೆಲ್ಲ ನಮ್ಮ ವಿಜಯನಾಥ ವಿಠಲ ಶೆಟ್ರು ನಮ್ಮ ಟಿವಿದ ಸಹಯೋಗದೊಂದಿಗೂ ನಿಕ್ಲೆಗೆ ಮಲ್ತು ಕೊಡ್ತಾರೆ. ಸೊ ಪ್ರತಿ ವಾರ ನಿಖಿಲ್ ತಿಳ್ತೊಂದುಲ್ಲರು ಆಣಾಯನ್ ಪನ್ಪನ ವಿಷಯದಾದ ಬಂಡ ಏತೋ ಬಸ್ ಟ್ರೇಲರ್ ಪಿಕ್ಚರ್ ಅಭಿ ಬಾಕಿ ಹೈ. ಸೊ ಇನ್ನಿರ್ದು ಬೊಕ್ಕ ಡೈರಿ ಡೇ ಐಸ್ ಕ್ರೀಮ್ ಬಲೆ ತೆಲಿಬಾಲೆ ಕಾರ್ಯಕ್ರಮದ ರಡ್ಡನೇ ರೌಂಡ್ ಶುರುವಾಗುಂಡು. ರಡ್ಡನೇ ರೌಂಡ್ ದ ಸುರೂತ ತಂಡ ಕೆಲ್ಲಡ್ ಕಡ್ದು ಬತ್ತಿನಂಚಿನ ಫಸ್ಟ್ ರೌಂಡ್ ಸೂಪರ್ ಬಾಯ್ ನಂಚಿನ ಪರ್ಫಾರ್ಮೆನ್ಸ್ ಕೊರದು ನಮ್ಮ ಜಡ್ಜಸ್ ನೊಟ್ಟಿಗೂ ಸುವರ್ಣ ಶೆಟ್ಟಿನಿ ಬೂರು ಬೂರುದು ತೆಲಿಪಾಯಿನಂಚಿನ ಅಭಿನಯ ಕಲಾವಿದರು ಕೆಲ್ಲಡ್ಕ ಅತ್ತೆ ಶಂಭು ದಾದಾ ಮನು ಇಂಚಿನ ಅಮ್ಮೆ ಬೋಡ ಮಾರೆ ದಾನ ಇದಕ್ಕೆ ದಾದಾ ಅದು ನಿನ್ನ ನಂಬರ್ ದಾದೆ ಎಂಕ ದಾದಾ ಅಪುನಿ ಅತ್ ಇಂಚಿನ ಅಮ್ಮೆ ಬೋಡ ಅಂಜನಕ್ಕೆ ದಾದಾ ಅದ್ರ ಮಾರೆ ಒಲಾನ್ ಲೆಡ್ಡ ಗಿರಕ್ಕಿತ್ತನ ಬನ ಮಾರೆ ನಮ್ಮೆರ ನಾಟಿಗೆ ಮಾರುವೆ ದಾದಾ ಮಾರೆ ಉಣ್ಗೆಲಿ ಮೀನ ಮಾರಿಯಾರೆ ಉಂಗೆಲ್ ಮೀನ್ ಹತ್ತು ಮಾರೆ ಏರಾಯ್ತು 12 ಸೈ ಪುಡಿ ಮಾರೆ ಇತ್ತ ಅಮ್ಮರ್ ದಾದಾ ಅದು ಉಪದ್ರ ಅಂತನ ನಿಕೊಂದು ವಿಷಯ ಗೊತ್ತುಂಟ ದಾದಾ ಮನೆ ಮೂರನೇ ಆ ಜನ ಜೈದ ಮಾರೆ 2 ಗಂಟೆ ರಾತ್ರಿಗೆ ಆ ರಾತ್ರಿ ಈ ಜನ ಪಡಿಕೆ ಬರ್ಬಿಡು ಒಂದು ಸೀದಾ ಕಕ್ಕುಸು ಬೈನತ್ತ ಕಕ್ಕುಸು ಬೋದು ಬರ್ತದೆ ಈ ಜನ ಏನಾದ್ರು ಮೆಂತ್ ಬಂದ್ಬಿಡಿ ನಮ್ಮ ಕಕ್ಕುಸು ಬೋಚಿ ಇದ ಇಡಿ ಚೌಲ್ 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 ಗಾಳಿ ಬರೋದುಂಟು ಅವನು ಬರ್ಸ ಆಯ್ತು ನೋಡ ಬರ್ಸತ್ ನಿನ್ನ ಕರ್ಮ ಈ ಜನ ಪಡಿಕೆ ಮೈತೀನಿ ಒಲಿಯ ಹೊಸತ್ ತಿಂಗಳ ಫ್ರಿಜ್ ಇಡತ್ತ ಒಂಜಿ ದಿನ ರಾತ್ರಿ ನಿದ್ರೆ ಉಂಡ ಮಾರೆ ಒಂಜಿ ದಿನ ರಾತ್ರಿ ನಿದ್ರೆ ಉಂಡ ಇತ್ತ ನಿದ್ರೆ ಜಾತ ನಿದ್ರೆ ನೆಜ್ಜಿ ನಿಕ್ಕ ಅಂಚ ನಿದ್ರೆಜ್ಜಿ ಎನ್ನ ಅವಸ್ಥೆಗೆ ಏನು ಮಾರೆ ಇಂಜಿನೆ ಯಾನುಂಡತ್ತ ಏಪಲ ಬೆಟ್ಟಿ ಚೆಪ್ಪತ್ತ ಕಾಟು ಮಂಚೌಡು ಅಂದ್ ಮಂಚೋಡು ಚೆಪ್ಪತ್ತ ಅಂದಿ చెప్పునాక మారా ఇంక దినాలు ఉండత్త ఏరో మంచి దాడికి వత్తి చేత్తలేక తోచిన మార ಒಂಜಿ ದಿನ 2 ದಿನ 3 ದಿನ ಇಂಚನೆ ತೋಚಂದ ಉಂಟು ಮಾರ ಮಂಚೌದಾಡಿಟ್ಟು ಏರ ಬತ್ತು ಜೆತ್ತಲೆಕ ಅಂದಂದಂದೆ ಅಂಚ ಅಂಚ ನಿನಾಡ ಮುರಂದ ఒక పనుడు ಅಂತ ಕಾದೊಂದಿತ್ತ ಐಕಂದಿ ನನ್ನ ವಾರ ರನ್ನೆತ್ತಾನೆ ಐಕೊಂದು ಸಂಗತಿ ಮಾಡ್ಬಿಡಿಯಾ ಒಂದು ಬಲಿ ಮೇದಕನ ಬಲಿ ಮೇದಾಲ ಬುಡ್ಚಿ ಓಕೆ ನಿಕ್ ರಾತ್ರಿ ಮಂಚೌಡು ಜೆಪ್ಪುನಾಗ ಮಂಚೌದಾಡಿಟ್ಟು ಏರ ಬತ್ತು ಜೆತ್ತಲೆಕ ಐಕ ಬಲಿ ಮೇದಾಲ ಬುಡ್ಚಿ ಓಕೆ ಇಡಬಲ ಎಂಚ ಐಕೊಂದು ಸಂಗತಿ ಮಾಡ್ಬುಗ ಈ ರಾತ್ರಿ ಮಂಚೌಡು ಜೆಪ್ಪುನಾಗ ಮಂಚೌದ 4 ಕಾರಲ್ಲ ತಪ್ಪದ ಇದು ಜೆಪ್ಪೋಡು ಒಕ್ಕ ಏರು ಬರಿ ಎರಲಿಚ್ಚಿ ಅವು ಸರಿ ಮಾರಿ ನಿನ್ನ ಐಟಿ ಅಂತಿ ಅವು ಅಲ್ಲ ನಿನ್ನ ಅಮ್ಮೆ ಅಲ್ಲ ಅಲ್ಲ ಯೋ ಸಂಗತಿ ಅಲ್ಪ ಯಾನ ಮುಲಿ ಇಚ್ಚಿ ಬಂಪೆ ಈ ತೆಂಗುದುಳು ಅಡ್ಡಂತು ಯಾನ ಅಡ್ಡಂತು ಮುಲೆ ಮುಲೆ ಏರೆ ಮಂಜಾಟ ಬಣ್ಣ ಏರೆ ಮಂಜ ಬಣ್ಣ ಎಲ್ಲ ಮಗೆ ಬತ್ತೆ ನಾ ಮುಲೆ ಮಗೆಡೆ ಬೈಚತ್ತ ಮಗೆ ಬೈದೆ ಅಂದ ಮಂಜ ಬಣ್ಣ ನಿನ್ನ ಮಗೆಂಚ ಟೇಟ್ ಪಟಿಂಗೆ ಬೊಕ್ಕ ಬೊಕ್ಕನ್ನ ಬಜಿ ಕಲ್ವೆತ್ತ ಮೈ ಪಟ್ಟಿಂಗೆ ಕಲ್ವೆ ಬೊಕ್ಕ ಬೊಕ್ಕದಾಯ ಬನ್ಪುಯಾನಿ ಬಕ್ಕಡೆ ನಾಲಜ ಬೊಕ್ಕ ಲೌಟಿ ಮಗೆ ಅನ್ನಂತರಿಗೆ ಅವಿ ಅಂತನಟ ತುಮಾರೆ ಈಲೊಂದು ದಾಯಗ ಮಗನ್ ನಾಡದವ್ರ ನಿಂಚಲ ದಾಯ ಮಗನ್ ನಾಡದವ್ರ ನಿಂಚಲ ಎನ್ನ ಮಗನ ಯಾನ ನಾಡನರನ್ನೆ ಬಕ್ಕ ಈವ ಬನವೆ ಆತ ಪ್ರೀತಿ ಇತ್ರಡಿ ನಾಡದವ್ರ ಬದ ಛೇ ಒಲ್ಲೆ ದೇ ಮೂಲಕ ತೋಜಿ ಬಲ ಅನ್ನಮೆ ಅತ್ತು ಯಾನು ಬೆಂದ್ರ ಕಾಯ್ದು ಬಲ ಮೀಲ ಅಂತ ಬಂಡದು ನಾನು ಪಿರತಿರಿಗಿದು ತೂಪೇನೆ ಬೇಮಾಯಕ್ಕ
ಎತ್ತು ಪ್ರೀತಿ ನಡತುಲ ನಾನೇ ಪೊಲೀಸ್ ತಕ್ಕ ಪೆಟ್ಟು ತಿನ್ಪನಮೆ ತಿನ್ಪನ ದೇ ಅಮ್ಮರೆ ಮೂಲ ಪೊಲೀಸ್ ತಕ್ಲಿ ಇಚ್ಚೇರಿ ಉಳ್ಳರಿಗೆ ತೊಂಬೆ ರಡ್ಡಿ ಜನ ಅವು ಮೂಲ ಅತ್ತಿ ಅವಳು ಪೇಂಟೆಡ್ ಬಲ್ಲ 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 ಉರಾನಿದ ಮರಟ್ಟನ ಕರ್ಪೂರ ಬೂರ್ತುಜಾ ಕರ್ಪೂರ ಅತ್ತಿ ಅವು ಕರ್ಪ್ಯೂ ಎಣ್ಣಿ ಬರ್ಪಿ ಬರ್ಪಿ ಅತ್ತಿರ ತಾರೆ ಬೆಲ್ಲ ಬೆಲ್ಲ ನನ್ನ ಪೊಲೀಸ್ ತಕ್ಕ ಹಿಡಿದು ಪೆಟ್ಟು ತಿನ್ನೋಚಿ போய் போய் வெல ஈர்போலே யாமர்புச் ஈர்போலே யாமர்புச் ಬಲಾಂಬೆ ಓಲ ಮಾರೆ ಆತಿಲ್ ಎತ್ತೊಂದುಲ ಇರ್ತಾ ನಿನ್ನ ಆತು ಪ್ರೀತಿಡು ಅಂಚತ್ಯ ಸಂಬು ತಾನೆ ಎಂಕಲ ತಾನೆ ಮೋನೆಚ್ಚ ಮಾರೆ ಮೋನೆಂಟು ಅವಳು ತೂಲಾಗೆ ಸೈಲೆನ್ಸರ್ ಕತೆಲ್ ತಿಂತೂಲಾಗೆ నేను ಬತ್ತ ನಾನು ಎಡಬೋದದ ಪೇಂಟೆಡ್ ಬೋಂಡ ಎಲ್ಲ ಗ್ಯಾರಂಟಿ ನಂತು తెలిపేరు ಯಾನ್ ಆಜನ್ ದೊಡ್ಡ ಬೋಬುಚ್ ಅದ್ಯಾ ಏತ ನಿನ್ನ ಅಮ್ಮೆತ್ತ ಮಾರೆ ನಾಡೊಂದು ಬರ್ಪೇರ ಆತಿ ಪ್ರೀತಿಡು ಐಕೊಂಜ ಐಟಿ ಅಲ್ಬೋಡು ಈಟಲ್ಲ ಅವಳು ಪಿರೌಡ್ ಉಂಡತ್ತ ಸೂಪರ್ ಇಲ್ಲುಂಟು ಅವಳು ಪೆತ್ತ ಕಂಜಿ ಬಾರ್ದ್ರೆ ಬಂಡದು ಐನು ಒಯ್ತದ ಕಟ್ಟು ಅವೊಂದು ದೇಶ ಮಗ ಅವೊಂದು ಸರಿ ಪೋ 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 ಪಾಡಿ ಪಾಡಿ ಅಮ್ಮರೆ ಹೋಯ ಪಿರಾವು ಸುಬ್ರಾಯ ಭಟ್ನ ಪೆತ್ತ ಕಂಜಿ ಬಾರ್ದನಿಗೆ ಅಂದಂದಿ ಹೋಯ ತೂಕನ ಬೆಟ್ಟ ಪೆತ್ತ ಕಂಜಿ ಬಾರ್ದನಿಗೆ ಕಾಂದೇಲಿ ಮೂರ್ತಿಗೆ ಓಲು ಬಲೆ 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 ಬೆಟ್ಟ ಪೆತ್ತ ಕಂಜಿ ಬಾರ್ದನಿಗೆ ಕಾದೇಲಿ ಮೂರ್ತಿಗೆ ಪಾಡಿ ಪಾಡಿ ಬೆಟ್ಟ ಪೆತ್ತ ಕಂಜಿ ಬಾರ್ದನಿಗೆ ಬಲೆ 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 ಓ ದೇವರ ಇಂದುಲಂಚ ಅವಸ್ಥೆನ ಮಾರ್ರೆ ಛ ಇತ್ತೆ ನನ್ನ ತಾದ ಒಲ್ಪೇನ ಎಂಚ ಕಟ್ಟುವೇನ ನಾನ ಕೊಂಡು ಕಟ್ಟಿನಟ್ಟು ಟೈಟ್ ಆದ ನೆತ್ತೇರ ಸಂಚಿ ಇಂದು ಹಾಪು ಜಾಂದಿತ್ತೆ ದೇವರ ತೆಂಚಿನ ಕಟ್ಟಿದೀನಿ ಉಳ್ಳಟ್ಟ ಉಲ್ಲೆ ಎಂಚಿನ ಕಟ್ಟಿದೀನಿ ಉಳ್ಳಟ್ಟ ಉಲ್ಲೆ ಎಂಚಿನ ಕಟ್ಟಿದೀನಿ ಉಳ್ಳಟ್ಟ ಉಲ್ಲೆ ಎಂಚಿನ ಕಟ್ಟಿದೀನಿ ಉಳ್ಳಟ್ಟ ಯಾನಿಜ್ಜಿ ಉಲ್ಲೆ ಮಾರೆ ತಿಡಿಯಲ್ಲ ಎಂಚಿನ ಈ ಆ ರೀತಿಲ ಒಯ್ತು ಕಟ್ಟದನ್ನ ಮಾರೆ ಹೆಚ್ಚಿನ ಎಂಜಿನ ಆರೆಗ ನಡಪೆ ರಾಪುಜಿ ಹೆಚ್ಚದಿಯ ರಾಪುಜಿ ಮಾರೆ ಈ ಆ ರೀತಿಲ ಕಟ್ಟದನ್ನ ಕಟ್ಟದಿರಿ ಓಲಿಯಾ ಮಗ ಇಂದ ಮೂಲು ಅಭಿನಯ ಕಲಾವಿದರು ಒಂದು ನಿಕುಲ್ ಸೆಕೆಂಡ್ ಟೈಮ್ ಈ ವೇದಿಕೆಡು ಪರ್ಫಾರ್ಮ್ ಮಲ್ತಂದುಲ್ಲಾರು ಸೊ ಸೆಕೆಂಡ್ ಟೈಮ್ ಒಂಚೂರು ಜಾಸ್ತಿ ತೆಲಿಪಾವಡಿತ್ತಿಂಡು ಯಾನನ್ನು ಆತ ಸೊ ತೂಕ ನಮ್ಮ ಡೈರೆಕ್ಟ್ ಜಡ್ಜಸ್ ನಕ್ಲೆಡೆಗೆ ಪೋಯಿ ನಿಖಿಲ್ನ ಪರ್ಫಾರ್ಮೆನ್ಸ್ ಎಂಚ ಆತಂಡು ಅಕ್ಲೆಗೆ ಇಷ್ಟ ಆಂಡ ಇಜ್ಜಾದ ಅದನ್ಕೆನ್ಗ ಸೊ ಫಸ್ಟ್ ವಿಜಯ್ನಾಥ್ ವಿಠಲ್ ಶೆಟ್ಟಿ ಸರ್ ಪನ್ಲೆ ಇರೆಗೆಂಚಾಂಡು ಮೊಕ್ಕಲ್ನ ಪರ್ಫಾರ್ಮೆನ್ಸ್ ಐ ಥಿಂಕ್ ನಿಖುಲ್ ನನ್ಲ ಮಸ್ತ್ ಬೆನೋಡು ಪಣ್ಣ ಮಸ್ತ್ ಬಂಗವನ್ ಪೋಡು ಒಂಚೂರು ಸ್ಕ್ರಿಪ್ಟ್ ಬರೆಯರೆ ಆ್ಯಕ್ಟಿಂಗ್ ಲಾಯ್ಕ್ ಉಂಡು ಬೊಕ ಒಂಜಿ ಪಂಚಸ್ಲ ಸ್ಕ್ರಿಪ್ಟ್ಲ ಎತ್ತೆತ್ತಿನ ಐದು ಒಂಚೂರು ಅಲ್ಲಿ 10% ಮಾರ್ಕ್ ಕೊರುವೇನು ಹೆಚ್ಚ ಲಾಸ್ಟ್ ಇಯರ್ ನಾಟ್ ವೆರಿ ಗುಡ್ ಬಟ್ ಲಾಸ್ಟ್ ಟೈಮ್ ಒಂಚೂರು ಹೆಚ್ಚ ಐ ಥಿಂಕ್ ಸೊ ಥ್ಯಾಂಕ್ ಯು ಓಕೆ ಇತ್ತೆ ಶಿವಶರಣ್ ಸರ್ ಇರ್ಪನ್ಲೆ ಇರೆಗೆಂಚಾಂಡು ಮೊಕ್ಕಲ್ನ ಪರ್ಫಾರ್ಮೆನ್ಸ್ ಇಂಪ್ರೂವ್ಮೆಂಟ್ ಕಂಡಬಟ್ ಎಡ್ಡೆ ಸ್ಕೋಪ್ ಉಂಡು ಸುಮಾರು ಇಂಪ್ರೂವ್ ಮನ್ಪೋದಿ ನಿಕ್ಲ ಬೇಸಿಕ್ ಅದೇ ಸ್ಕ್ರಿಪ್ಟ್ ಗಟ್ಟಿ ಆರಜಿ ನಿಕ್ಲ ಆ್ಯಕ್ಟಿಂಗ್ ಪ್ರೆಸೆಂಟೇಷನ್ ಎಡ್ಡೆ ಎತ್ತಂದೆ ಒಂಚೂರು ಸ್ಕ್ರಿಪ್ಟ್ದ ಬಗ್ಗೆ ಒಂಚೂರು ಜಾಸ್ತಿ ನಿಕ್ಕಲು ಕಾನ್ಸಂಟ್ರೇಟ್ ಮಾಡ್ಕೊಡು ಅಂತ എനിക്ക് ತೋಚುಂಡು ಇಟ್ ವಾಸ್ ಗುಡ್ ಜನಕ್ಲೆಗ್ಲ ಖುಷಿ ಅಂಡೆ ಇಟ್ ವಾಸ್ ಎ ಗುಡ್ ಶೋ ಥ್ಯಾಂಕ್ ಯು ಓಕೆ ಸೊ ಜಡ್ಜಸ್ ನಕ್ಲೆ ಎಡ್ಡೆ ಕಮೆಂಟ್ಸ್ ಕೊರಿಯರ್ ಬಟ್ ನೆಕ್ಸ್ಟ್ ಟೈಮ್ ಉಂದೆರ್ದಲ ಎಡ್ಡೆ ಮಲ್ಪೊಡು ಪಂಡದು ದಾದನಲ ಪ್ಲಾನ್ಸ್ ಆಫ್ ಕೋರ್ಸ್ ಅವು ಪಡತಾ ಖಂಡಿತವಲ್ಲ ಓಕೆ ಥ್ಯಾಂಕ್ ಯು ವೆರಿ ಮಚ್ ಓಕೆ ಆಲ್ ದ ಬೆಸ್ಟ್